सांगाता मेळ्या उर्बेन बरून बरें तें करया जिणयेंत आमी बरो फळ जोडया पवी सभा आमी बांदुया आमी समेस्त सांगाता मेळया उर्बेन बरून बरें तें करया जिणयेंत आमी बरो फळ जोडया पवी सभा आमी बांदुया बरें तें करूंक प्रेरण दिवया बरें करतेल्यांक आदार दिवया बरें करूं मुखार सरया क्रिस्ताचे सहवावराडी जावया आमी समेस्त सांगाता मेळया उर्बेन बरून बरें तें करया जिणयेंत आमी बरो फळ जोडया पवी सभा आमी बांदुया गोंयताचे उक्तावण केल्या गवळी बाप्पांक आनी सांगात दिल्ल्या सर्वांक देव बरें करूं म्हणटा. आतां हांगासर दिवो पेटोवन ह्या घराक उजवाड फांकचे म्हणून गवळी बाप्पा लागीं हांव उलयतां. तांच्या बराबर आमच्या ह्या गोंयताचे वडील प्रोविन्शियल बापू तशेंच श्रीमती डोराबाई सेंट आयन्स फ्रायरीचे सुपिरियर तशेंच बाप सिप्रियन पिटर डिसोजा तांणी सांगातीचे म्हणून हांव उलयतां. उजवाड मोग शांती सकत संतोष आनंद सोसणीकाय कुमोक भलायकी आणि समतोलन असो संकेत जावन आसा. ह्या घरांत दिवो पेटोवन देव जेजू क्रिस्त आमच्यो बियाचे सकडी सकत आमचे तावन तो काळोख दोंडोवन दी आनी माय मगस उजवाड हांगा पेटोवन दी म्हणून मागोवन वो दिवे आमी पेटयता. हांगासर ह्या दिव्या मारिफत ह्या घरांत उजवाड फांकला. हांगा आसलेल्या सर्वांची मनां देव उजवाडोवन दी आनी हांगासर बरेंपणू सर्वांक मेळोवन दी म्हणून ह्या वखदां आमी मागता. आतां मुखेल कार्यक्रम हांगासर देवाचो आशिर्वाद ह्या घराचेर आमा समयसर मागचो हे आमचे गवळी बाप चलोवन व्हरतले. Jesus,
जेजू देव तुजी ससाय आमकां देव तुजी ससाय. प्रस्तावान कापुजीन फ्रादींचे हे नवे घर आज आमी आशिर्वाद करतना ह्या घरांत वस्ती करच्या कापुजीन भावान संगी देवाक अर्गां दिवया आनी ह्या घरांत वस्ती करूंक आसचे सर्व कापुजीन भावां पासून देवा लागीं मागया. बापाचे आणि पुताचे आणि पवित्र आत्म्याचे नावी. शांती तुमचे सोवे आसो. तुमचे सवे आसो. देवाचें उतार आतां आमी आयकुचें. सा मातेओ प्रमाणे जेजू क्रिस्ताची शुभ वार्ता. देखून जो कोण ही म्हजी उतरां आयकता आनी पाळता तो आपलें घर खडपार बांदलेल्या एक बुदवंत मनशा बरी. पावस ओतलो, आवड सदलें, जड वरें वाडलें आनी त्या घराक मारलें तरी तें कोसलोवन पडोंक ना, कित्याक ताची बुन्याद खडपार घाल्ली. देवाचें उतार हें. वाकणे तुका क्रिस्ता. देव आमचो मोगाळ बाप आमचे संगी सदांच तो आसा. ताच्या हाजरपणान आमकां सूख संतोश दिवन सांबाळून व्हरता. देखून ताच्या लागीं आतां आमची प्रार्थना आमी उबारून सांगया. पवित्र सभेच्या वडिलांक सदांच राख आनी सांबाळ आनी तांच्या मिसांव कामांत सदांच जैत दितां. जबाब आयक आमचें प्रार्थन येसुम्या. ह्या नव्या घरांत वस्ती करच्या सुमेश कापुजीन भावांनी तुज्या आनी पेल्याच्या मोगांत थीर रावंक जाय जाल्ली कृपा दी म्हूण मागता. आयकांचें प्रार्थन येसुम्या. हे नवें घर बांदूंक विविध रितींनी आदार दिल्ल्या सर्वांचेर तुजो कृपे देण्याचो आशिर्वाद घाल आनी तांच्या मुखल्या वावरांत तांकां यशस्वी लाभय म्हूण मागता. आयकांचें प्रार्थन येसुम्या. हें घर आमकां वस्ती करूंक दिल्ल्या श्रीमती डोरा रॉड्रिगस आनी तिच्या कुटुंबाचेर तुजो विस्तार आशिर्वाद घाल आनी सदांच तांकां तुज्या मोगाचो सांगात लाभय म्हूण मागता. आयकांचें प्रार्थन येसुम्या.
आमच्या सुमयान आमकां शिकयलें मागणें सांगाता म्हणया आमच्या बापा सगळींच्या तुजें नांव पवित्र जावं तुजें राज आमकां येव स्वर्गार जाता तशें समुद्रार जावं आनी आमी आमचे गोश्टी थाव आमची पातकां बगोस आनी आमकां पडो दिनाका पूण आशिर्वादाचें मागणें प्रार्थुया मोगळा बापा आमच्या रसनरा तूं आमकां आमच्या गरजांनी पावताय ह्या नव्या फ्रायरीचेर आनी हांगा वस्ती करूंक येवच्या सर्व कापुचेन बाबांचेर तुजो आशिर्वाद घाल तुजे कृपेच्या आदारान आनी ध्यानांनी तांकां पवित्र कर आनी तांच्या बेसांत तीर रावोंक तुज्या मोगांत जियोंक तांकां आदार दी हांगासर सेवा दिवच्या आनी सेवा घेवच्या सर्वांक तुज्या कृपेचो आदार आनी सर्व बेसांवां मोतीक समाधान संतोश शांती लाभय आनी तांकां तयार केल्ल्या शासनाच्या निवासांत सुख भोगोवंक फावो कर क्रिस्त आमच्या सुमया वरवीं सर्वेस्पर तुमचे सोबे आसो प्रार्थुया बघ्यो सोम्या सर्व पदवेदारा बापा शासनाच्या देवा आयक आमचे मागणे दया करून तुझ्या बघेवून बडव्यांक सर्गीतान पाटे या घरांत रावच्या समेस्तांक ते बडवे राखून दीत तांकां सांबाळून दीत तांची जतन घेवन दीत क्रिस्त आमच्या सोम्या वरवीं नमान मुरिये कुरपेन बुरले Sumituji sanata senhita tu sade an sadve port tu chuchin Jesus Bhagavati Maria devachume amautyang kate manatikar atahani amcha marnachulera नमान मुरिये कुरपेन बुरले सुमरिये संगता प्रेमिका तू सदे an sadve port tu chuchin Jesus Bhagavati Maria devachume amautyang kate manatikar atahani amcha marnachulera नमान मुरिये कुरपेन बुरले सुमरिये संगता प्रेमिका तू सदे an sadve port tu chuchin Jesus Bhagavati Maria devachume amautyang kate manatikar atahani amcha marnachulera Amen सर्वेस्पर तुमचे सोवे आसो तुमचे स्वेसो सर पदवेदार देव बाप आणि पूत आणि पवित्र आत्मो तुमचेर आशीर्वाद घालो आमेन
मगळ पुत्र सोवे ao Pai आशीर्वाद बघेवंती कुसाची कृपेन निवारण कामचे देवा आमच्या दुश्मनांतले बापाचे आणि पिताचे मी पवित्र ಪರಮಪೂಜ್ಯ ಗುರು ಡಾಕ್ಟರ್ ಅಲೋಷಿಯಸ್ ಪೌಲ್ ಡಿಸೋಜಾ ಇವರು ಈಗ ತಾನೇ ಈ ಮನೆಯ ಆಶೀರ್ವಚನ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಟ್ಟಿದ್ದಾರೆ. ಫಾದರ್, ದಯಮಾಡಿ ತಾವು ಈ ಆಸನವನ್ನು ತಾವು ಸ್ವೀಕರಿಸಿಕೊಳ್ಳಬೇಕಾಗಿ ನಾನು ಕೇಳಿಕೊಳ್ತೇನೆ. ಅಂತೆ ಈ ನಮ್ಮ ಧರ್ಮಸಭೆಯ ಧರ್ಮ ಕೇಂದ್ರದ ಪ್ರೊವಿನ್ಷಿಯಲ್ ಆದಂಥ ಅತಿ ವಂದನೀಯ ರೆವರೆಂಡ್ ಡಾಕ್ಟರ್ ಡಾಲ್ಫಿ ಜೋಸೆಫ್ ಪಾಯಸ್, ಹಾಗೆ ಈ ಸಂಸ್ಥೆಯ ಮಹಾಭಿಮಾನಿಯಾದ ಶ್ರೀಮತಿ ಡೋರಾ ರಾಡ್ರಿಗಸ್, ಅತಿ ವಂದನೀಯ ನಮ್ಮ ಈ ಡಿವೈನ್ ಮರ್ಸಿ ಡಿವೈನ್ ಕಾಲ್ ಸೆಂಟರ್ನ ಧರ್ಮಗುರುಗಳಂಥ ವಂದನೀಯ ಪೌಲ್ ಮೆಲ್ವಿನ್ ಡಿಸೋಜಾ, ನಮ್ಮ ವಿಜಯ್ ಧರ್ಮ ಕೇಂದ್ರದ ಧರ್ಮಗುರುಗಳಾದಂಥ ವಂದನೀಯ ಗುರು ವಿಲ್ಸನ್ ಡಿಸೋಜಾ, ತಾವು ಈ ವೇದಿಕೆಯನ್ನು ಸ್ವೀಕರಿಸಿಕೊಳ್ಳಬೇಕಾಗಿ ನಾನು ಕೇಳಿಕೊಳ್ತೇನೆ. ಅಂತೆ ಈಗ ತಾನೇ ಆಗಮಿಸಿರುವ ನಮ್ಮ ಈ ಕ್ಷೇತ್ರದ ಹೆಚ್ಚಿನ ನಾಯಕರಾದಂಥ ಶ್ರೀಯುತ ಸನ್ಮಾನ್ಯ JR ಲೋಬರ್ ಅವರು ಈ ವೇದಿಕೆಯಲ್ಲಿ ತಮ್ಮ ಆಸನವನ್ನು ಸ್ವೀಕರಿಸಿಕೊಳ್ಳಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಹಾಗೆ ಇಲ್ಲಿ ನೆರೆದಿರುವ ಎಲ್ಲ ಅಭಿಮಾನಿಗಳಿಗೆ, ಎಲ್ಲ ಬಂಧು ಬಾಂಧವರಿಗೆ ಹಾಗೂ ಸರ್ವರಿಗೂ ಈ ಧರ್ಮಕೇಂದ್ರದ ಪರವಾಗಿ ನಾನು ಆತ್ಮೀಯ ಸ್ವಾಗತವನ್ನು ಬಯಸ್ತೇನೆ. ಮುಂದಿನ ಕಾರ್ಯಕ್ರಮ ಇಲ್ಲಿ ನೆರೆದಿರುವ, ಇಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತಿರುವ ಧರ್ಮಾಧ್ಯಕ್ಷರಿಗೂ ಹಾಗೆಲ್ಲ ಧರ್ಮ ವ್ಯಕ್ತಿಗಳಿಗೆ ಸ್ವಾಗತವನ್ನು ಕೋರಲು ನಮ್ಮ ಈ ಕೇಂದ್ರದ ಧರ್ಮಗುರುಗಳಂತ ವಂದನೀಯ ಫಾದರ್ ಡಾಲ್ಫಿ ಸರವರ್ ಅವರು ಬಂದು ಸ್ವಾಗತ ಮಾಡಬೇಕಾಗಿ ಕೇಳಿಕೊಳ್ತೇನೆ. ನಮ್ಮ ಈ ಹೊಸ ಮನೆ ಆತ್ಮಜ್ಯೋತಿ ಆಶ್ರಮದ ಉದ್ಘಾಟನೆ ಹಾಗೂ ಆಶೀರ್ವಚನದ ಕಾರ್ಯಕ್ರಮವನ್ನು ನೆರೆಸಿಕೊಟ್ಟಿದ್ದಾರೆ ನಮ್ಮ ಪರಮಪೂಜ್ಯ ಧರ್ಮಾಧ್ಯಕ್ಷರಾದ ಹಾಗೂ ಈ ಮಂಗಳೂರು ಧರ್ಮಕ್ಷೇತ್ರದ ನಮ್ಮ ಕ್ರೈಸ್ತ ಧರ್ಮವನ್ನು ಆಕರ್ಷಣೀಯಗೊಳಿಸಿ ಕಳೆದ 20 ವರ್ಷಗಳಿಂದ ನಮ್ಮ ಈ ಧರ್ಮಸಭೆಯನ್ನು ಯಶಸ್ವಿಯಾಗಿ ನಡೆಸಿದಂತಹ ನಮ್ಮ ಪರಮಪೂಜ್ಯ ಧರ್ಮಾಧ್ಯಕ್ಷರಿಗೆ ಅರ್ಪಣೆಯನ್ನು ನಮ್ಮ ಕಪುಜಿನ್ ಧರ್ಮ ಪ್ರಾಂತ್ಯದ ಮುಖ್ಯಸ್ಥರಾದ ಅತಿವಂದನೀಯ ಜೋಸೆಫ್ ಡಾಲ್ಫಯಸ್ ಅವರು ನೆರವೇರಿಸಿಕೊಡ್ತಾರೆ. ನಮ್ಮ ಕಪುಜಿನ್ ಧರ್ಮ ಪ್ರಾಂತ್ಯದ ಮುಖ್ಯಸ್ಥರಾದ ಅತಿವಂದನೀಯ ಪ್ರೊವಿನ್ಷಿಯಲ್ ಗುರುಗಳು ರೆವರೆಂಡ್ ಡಾಕ್ಟರ್ ಜೋಸೆಫ್ ಡಾಲ್ಫಿ ಪಾಯಸ್ ಅವರು 2ನೇ ಬಾರಿಯಾಗಿ ಚುನಾಯಿತರಾಗಿ ನಮ್ಮ ಪ್ರಾಂತ್ಯವನ್ನು ಹೊಸ ಉರುಪಿನಿಂದ ಮುನ್ನಡೆಸುತ್ತಿದ್ದಾರೆ. ಅವರು ಈ 2ನೇ ಬಾರಿಗೆ ಚುನಾಯಿತರಾದ ನಂತರ ಈ ಮೊದಲ ಮನೆಯನ್ನು ಸ್ಥಾಪಿಸಲು ಅತ್ಯಂತ ಮುತುವರ್ಜಿ ವಹಿಸಿ ಎಲ್ಲ ಥರದ ನೆರವನ್ನು ನೀಡಿ ಇಲ್ಲಿ ಈ ಮನೆಯನ್ನು ಸ್ಥಾಪಿಸಲು ಎಲ್ಲ ಜವಾಬ್ದಾರಿಯನ್ನು ಹೊತ್ತು ಅದರ ಮೇಲ್ವಿಚಾರಣೆಯನ್ನು ನಡೆಸಿ ಇವತ್ತು ಅವರು ಭೋಪಾಲಲ್ಲಿ ಇರಬೇಕಾದರೂ ಇಲ್ಲಿ ಬಂದು ಈ ಕಾರ್ಯವನ್ನು ನಡೆಸಿಕೊಟ್ಟಿದ್ದಾರೆ. ಅವರಿಗೆ ಅರ್ಪಣೆಯ ಮೂಲಕ ಸ್ವಾಗತ ಬಯಸ್ತಾರೆ ನಮ್ಮ ಮುಖ್ಯಸ್ಥರಾದ ಫಾದರ್ ಸಿಪ್ರಿಯನ್ ಡಿಸೋಜ್ ಅವರು. ಶ್ರೀಮತಿ ಡೋರಾ ರಾಡ್ರಿಗಸ್ ಅವರು ನಮ್ಮ ಮಹಾಭಿಮಾನಿಗಳು. ಅವರು ಉತ್ತೇಜನ ನೀಡಿ ಅವರ ಈ ಮನೆಯನ್ನು ಅವರ ಮನೆಯಲ್ಲಿ ಗುರುಗಳು ನೆಲೆಸಿ ಇಲ್ಲಿ ಸಮಾಜ ಸೇವೆ ಮಾಡಬೇಕೆಂಬ ಉದ್ದೇಶದಿಂದ ಅವರು ನಮಗೆ ಸಹಾಯಹಸ್ತ ನೀಡಿದ್ದಾರೆ. ಅವರಿಗೆ ಈಗ ಹೂಗಳ ಅರ್ಪಣೆ ಮಾಡಿ ಅವರನ್ನು ಅಭಿನಂದಿಸುತ್ತಾರೆ ಫಾದರ್ ಸಿಪ್ರಿಯನ್ ಡಿಸೋಜ್ ಅವರು. ನಮ್ಮ ಮಂಗಳೂರು ಕ್ಷೇತ್ರದ ಅಭಿವೃದ್ಧಿಶೀಲ ಪ್ರಗತಿಪರ ಜನಮಿತ್ರ ಜನಪ್ರಿಯ ಶಾಸಕರಾದ ಶ್ರೀಮಾನ್ JR ಲೋಬೋ ಅವರು ಅನೇಕ ಒಳ್ಳೆಯ ಕೆಲಸವನ್ನು ಮಂಗಳೂರು ನಗರದಲ್ಲಿ ಹಾಗೂ ಆಸುಪಾಸಿನಲ್ಲಿ ಒಳ್ಳೆಯ ಅಭಿವೃದ್ಧಿ ಕೆಲಸ ಮಾಡುತ್ತಿರುವುದನ್ನು ನಾವು ಕಣ್ಣಾರೆ ಕಂಡಿದ್ದೇವೆ. ಅವರು ಇಲ್ಲಿ ಆಗಮಿಸಿ ಅವರ ಆಗಮನದಿಂದ ನಮಗೆ ಉರುಪು ನೀಡಿದ್ದಕ್ಕಾಗಿ ಅವರನ್ನು ಸ್ವಾಗತಿಸಿ ಗೌರವಿಸುತ್ತೇವೆ ಈ ಅರ್ಪಣೆಯ ಮೂಲಕ. ಮಂಗಳೂರಿನ
ಯುವಚೇತನ ಯುವಕರ ಕಣ್ಮಣಿಯಾಗಿರುವಂತಹ ಶ್ರೀಮಾನ್ ಪುಷ್ಪರಾಜ್ ಅವರಿಗೆ ಹಾರಾರ್ಪಣೆ ಮಾಡುವ ಮೂಲಕ ನಾವು ಸ್ವಾಗತ ಬಯಸುತ್ತೇವೆ. ಸೆಂಟ್ ಆನ್ಸ್ ಫ್ರೈರಿಯ ಮುಖ್ಯಸ್ಥರಾದ ವಂದನೀಯ ಡಾಕ್ಟರ್ ಪಾಲ್ ಮೆಲ್ವಿನ್ ಡಿಸೋಜಾ ಅವರಿಗೆ ಹೂವಿನ ಅರ್ಪಣೆ ಮೂಲಕ ಸ್ವಾಗತ ಬಯಸುತ್ತೇವೆ. ನಮ್ಮ ವಿಚಾರಣೆ ಗುರುಗಳಾದ ಫಾದರ್ ವಿಲ್ಸನ್ ಅವರಿಗೆ ಅವರು ನಮ್ಮ ಮೇಲೆ ತೋರಿದಂತಹ ಪ್ರೀತಿ ಹಾಗೂ ಒಲವು ಅದನ್ನು ನಾವು ಒಪ್ಪಿಕೊಂಡು ಇವತ್ತು ನಮ್ಮ ಪ್ರೀತಿ ಆಧಾರವನ್ನು ಅವರಿಗೆ ತೋರಿಸಲು ಈ ಹೂವಿನ ಗುಚ್ಚೆಯ ಮೂಲಕ ನಮ್ಮ ಪ್ರೀತಿ ಆಧಾರಗಳನ್ನು ಅವರಿಗೆ ನಾವು ಬಯಸುತ್ತೇವೆ. ಹಾಗೂ ಇಲ್ಲಿ ನೆರೆದಿರುವಂತಹ ನಮ್ಮ ಪ್ರೀತಿಯ ಬಂಧುಮಿತ್ರರಾದ ನಿಮಗೆ ನಾವು ಆದರದ ಸ್ವಾಗತವನ್ನು ಬಯಸ್ತೇವೆ. ವಂದನೆಗಳು ಫಾದರ್ ನಿಮಗೆ. ಫಾದರ್, ನಿಮಗೂ ಈ ನಮ್ಮ ಧರ್ಮಕೇಂದ್ರದ ಪರವಾಗಿ ತಾವು ಹಲವಾರು ಇಲ್ಲಿ ಕಾರ್ಯಕ್ರಮ ನಿರ್ವಹಿಸ್ತೀರಿ. ತಮಗೂ ಈ ಧರ್ಮಕೇಂದ್ರದ ಪರವಾಗಿ ನಾನು ಆತ್ಮಿಕ ಸ್ವಾಗತವನ್ನು ಬಯಸ್ತೇನೆ. ಪ್ರಿಯರೇ, ಇಂದಿನ ಈ ಆತ್ಮಜ್ಯೋತಿ ಆಶ್ರಮದ ಉದ್ದೇಶವನ್ನು ಕೇವಲ 3 ವಾಕ್ಯಗಳಲ್ಲಿ ತಾವು ತಮ್ಮ ಮುಂದೆ ಇಡಲು ನಾನು ಆಶಿಸುತ್ತೇನೆ. ಆತ್ಮಜ್ಯೋತಿ ಆಶ್ರಮ ಇಮ್ಮಡಿ ಉದ್ದೇಶ ಇಟ್ಟುಕೊಂಡು ಉದಯಿಸಿದೆ. ಪ್ರಾರ್ಥನೆ, ಧ್ಯಾನ ಹಾಗೂ ಸಮಾಲೋಚನೆ, ಕೌನ್ಸಿಲಿಂಗ್. ಭಯದಿಂದ ನರಳುವ, ಅತ್ಯಂತ ಕೋಪದಿಂದ ಬಳಲುವವರು, ಕೌಟುಂಬಿಕ ಸಮಸ್ಯೆ, ಖಿನ್ನತೆಯಿಂದ ನರಳುವವರನ್ನು, ದಾಂಪತ್ಯ ಜೀವನ ಸಮಸ್ಯೆಗಳನ್ನು ಎದುರಿಸುವವರಿಗೆ ಆತ್ಮಜ್ಯೋತಿ ಆಶ್ರಯದಲ್ಲಿ ಆತ್ಮಿಕ ಸಮಾಲೋಚನೆ ಅಂದರೆ ಕೌನ್ಸಿಲಿಂಗ್ ಸೌಕರ್ಯ ಒದಗಿಸಲಾಗುವುದು. ಕ್ಲಿನಿಕಲ್ ಸೈಕಲಾಜಿಕಲ್ ತರಬೇತಿ ಪಡೆದಿರುವ ಗುರುಗಳು ಕಳೆದ 6 ವರ್ಷಗಳಿಂದ ಸೈಂಟ್ ಆನ್ಸ್ ಫ್ರೈರಿಯಲ್ಲಿ ಸೇವೆ ಸಲ್ಲಿಸ್ತಾ ಇದ್ದಾರೆ. 100 ಜನರ ಇದರ ಫಲವನ್ನು ಪಡೆದಿದ್ದಾರೆ. ಅಲ್ಲಿ ಸ್ಥಳಾವಕಾಶ ಅಭಾವ ಇದ್ದುದರಿಂದ ಅದನ್ನು ಇಲ್ಲಿ ಸ್ಥಳಾಂತರಿಸಲಾಗಿದೆ. ಈ ಸೇವೆಯ ಫಲಭರಿತವಾಗಲೆಂದು ನಾನು ಹಾರೈಸುತ್ತೇನೆ.